ಏರಿಗೆ ಫೋಡಿನಂಚಿನ ಅವಶ್ಯಕತೆ ಇಚ್ಚಿ ಮಸ್ತ್ ವಿರೋಧನು ಯಕ್ಷಗಾನ ಅನುಭವಿಸೋದಿಟ್ಟು ಒರೇ ಕುಂಬಳ ಸುಂದರ ಇರಿ ರಡ್ಡನೆ ಯಾವನ್ನ ಅನುಭವಿಸೋ ಇದೆ. ನಮ್ಮ ಏಪ ಒಗ್ಗಟ್ಟಾದ ನಮ್ಮ ಧ್ವನಿ ಅಕ್ಕಿಲರ್ದು ಹೆಚ್ಚು ತೋಜವನ ನಮ್ಮ ಸುದ್ದಿಗೆ ಸರ್ವತ ಬರ್ಬಿದ್ದೀರಿ. ಬರೀ 8 ವರ್ಷ ತುಂಬು ಸವಣೂರು ಎಲ್ಲ ರಂಗದ ವೇಷ ಪ್ರವೇಶ ಅನಗ 15 ಜನ ಹೊರಮೂಲೆ ಲಕ್ಕೊಂದು ಬೈರಿ ಚೌಕಿಡು ಬರ್ತದೆ ಗಲಾಟೆ ಗಲಾಟೆ ಅವ್ರಿಗೆ ಎಂಚಿನ ಬರ್ತೀವಿ ಅವು ಬರ್ತಾರೆ ಸರಿಯಾ ಒಂದು ಚೌಕಿಡು. ಇನ್ನು ಕೆಲವು ಜನಕ್ಕೆ ಬೇಡಿಕೆ ಹೆಚ್ಚು ಬೇಡಿಕೆ ಎತ್ತಿ ಹೆಚ್ಚೆತ್ತಿ ಮಟ್ಟಿಗೆ ಸರ್ವಜ್ಞ ಎತ್ತಿ ಬೇಡಿಕೆ ಇದ್ದಂದ ದಾಲ ಹತ್ತೊಂದು ಹತ್ತಿ ಏಕಲ್ಲ ಯಕ್ಷಗಾನ ಮೇಳೋಡು ಸಸೀತ ಮೇಳೋಡು ಪರವ ಸಮಾಜದಾರಿ ಕಲಾವಿದ ಅದುಲ್ಲೇರಿ ನಳಿಕೆ ಸಮಾಜದಾರಿ ವೇಷಧಾರಿ ಅದುಲ್ಲೇರಿ. ನಿಖಲು ವೇಷ ಮಲ್ಪುರ್ಚಿಂದ ಎಲ್ಲ ಪಡ್ಪೂಜ ಅಖಿಲ ವೃತ್ತಿ ಉಂಟು ಆ ವೃತ್ತಿ ಬಿಡ್ದಕ್ಕೆ ಬೈದೇರಿ. ಒರೇ ಕಲಾವಿದರ ನಿಂತ ಸವಾರಿ ಮಲ್ಪುಡಗ ಬಾಕಿದ ಕಲಾವಿದರಿ ಮೂಕ್ಯರ ಲೆಕ್ಕ ಉಂತುನ ತಡೆಬೋಡು ಆ ಕಲಾವಿದಗೆ ಏರಿ ಪ್ರಶ್ನೆ ಮಾಡಬೇಡ ಆಗ ಉತ್ತರ ಕೊರ್ಪಣ ನಮ್ಮನ್ನು ಒಟ್ಟು ಸೇರಿ ಅಂದಾಣ ಆ ಪ್ರಶ್ನೆ ಮಾಡಿ ತನ್ನಿಂತಾನೇ ಕುಕ್ಕುದು ಹೋಗ್ಬೇಕು. ಮಿತ್ತ ಚಾವಟಿ ಪುಡಚಿನಂತ ಮಾತ ಎನ್ನ ಹಿರಿಯ ಕಿರಿಯ ಕಲಾವಿದರಿಗೆ ಸೇರ್ತಲಂಚಿನ ಎನ್ನ ಕಲಾ ಬಂಧುಳೆ ಯಾನೂರು ಯಕ್ಷಗಾನ ಕಲಾವಿದ ಅಂದರೆ ಕಲಾವಿದರ ಪ್ರತಿನಿಧಿಯಾದ ಯಾರು ಪಾತ್ರ ಬಂದ್ಬಿಡೋ ಉದ್ದೇಶ ಮತ್ತೆ ಹೊರತು ಪಾತ್ರ ಬಂದ್ಬಿಡ ಬೇರೆ ಒಳ್ಳೆಯ ಕಾರಣ ಇತ್ತು. ಕಲಾವಿದರ ಬಂದ ನಮ್ಮ ಮಾತ ಒಂದೇ ಒಂದು ಫಂಡೇರಿ ಆ ಪಾತ್ರ ಏರ್ತೆ ನನಗೆ ಸಮಾಜದ ಪರಿಣಾಮ ಕೊರ್ಪುಡು ಬಂದ್ಬಿಡವು ನನ್ನ ದುಂಬದ ದಿನೊಟ್ಟು ಖಂಡಿತ ನನಗೆ ಅರ್ಥ ಇರೋ ಸಾಧ್ಯತೆ ಉಂಟು. ವಿರೋಧಗಳು ನಾಟಕದ ವಿರೋಧ ಬರ್ತಾರೆ ಬಂದ್ಬಿಡಂಚಿನ ಒಂದು ಕಾರಣಕ್ಕೋಸ್ಕರ ನಾಟಕದ ಕಲಾವಿದರು ಲಗೊಂಡೇರಿ ಯಾಕಂದರೆ ಯಕ್ಷಗಾನಗೂ ನೆಕ್ಕ ತುಂಬೇ ಬೈದಿರಿ ಮಸ್ತ್ ವಿರೋಧನು ಯಕ್ಷಗಾನ ಅನುಭವಿಸೋದಿಟ್ಟು ಒರೇ ಕುಂಬಳ ಸುಂದರ ಇರಿ ರಡ್ಡನೆ ಯಾವನ್ನ ಅನುಭವಿಸೋ ಇದೆ. ನಮ್ಮ ಒಯ್ಕಿಲ ಎದೆ ಗುಂದು ಉಜ್ಜ ಆ ಕಾರಣಗಳ ಯಾಕಂದರೆ ಕಿಶೋರನ್ನೇ ಅತ್ತೆ ದೇವಣ್ಣಗೆ ಪಾತ್ರ ಬಂಡೆ ನಮ್ಮನ್ನು ಉತ್ತರ ಕೊರ್ಪಡ ನನಗೆ ಧೈರ್ಯ ಬೋಡು ಒರೇ ಕಲಾವಿದರ ನಿಂತ ಸವಾರಿ ಮಲ್ಪುಡಗ ಬಾಕಿದ ಕಲಾವಿದರಿ ಮೂಕ್ಯರ ಲೆಕ್ಕ ಉಂತುನ ತಡೆಬೋಡು ಆ ಕಲಾವಿದಗೆ ಏರಿ ಪ್ರಶ್ನೆ ಮಾಡಬೇಡ ಆಗ ಉತ್ತರ ಕೊರ್ಪಣ ನಮ್ಮನ್ನು ಒಟ್ಟು ಸೇರಿ ಅಂದಾಣ ಆ ಪ್ರಶ್ನೆ ಮಾಡಿ ತನ್ನಿಂತಾನೇ ಕುಕ್ಕುದು ಹೋಗ್ಬೇಕು. ನಮ್ಮದಾದ ಒಬ್ಬ ವೃತ್ತಿ ಮಾಸ್ತರಿ ಉಂಟು ಪ್ರತಿ ಕ್ಷೇತ್ರದಲ್ಲೂ ಉಂಟು. ಒರೇ ಕಲಾವಿದರ ನಿಂತು ಸವಾರಿ ಅನ್ನಾಗ ನಮ್ಮ ತೋದು ಸಂತೋಷ ಪಡಬೇಡ ಅಲ್ಲ ಆಗ ಓಡಿತ್ತಲ್ಲ ಈ ಭಾವನೆ ಈ ಕೀಳರಿಮೆ ನಮ್ಮ ಏಪ ಕಲಾವಿದರು ಮನಸ್ಸಿನ ದೆತ್ತನ ನಮ್ಮನ್ನು ಪ್ರಶ್ನೆ ಮಾಡುವ ಶಕ್ತಿನೇ ಇಚ್ಚು ಅಂಚಂದ್ರೆ ನಮಗೆ ನೆನಪು ನೋಡು. ನಂಗೆ ಸ್ವಾತಂತ್ರ್ಯ ಉಂಟು, ವ್ಯಕ್ತಿ ಸ್ವಾತಂತ್ರ್ಯ ಉಂಟು, ಸಂವಿಧಾನ ಉಂಟು. ಕಲಾವಿದೆ ತನ್ನ ಮನಸ್ಸಿನ ಭಾವನೆಯನ್ನು ಅಭಿವ್ಯಕ್ತಪಡಿಸಿದರೆ ಪೂರ್ಣ ಸ್ವಾತಂತ್ರ್ಯ ಉಂಟು ನನಗೆ. అయితే ಸಮಾಜಕ್ಕೆ ಪರಿಣಾಮ ಕೊರಪಡ ರೀತಿ ನಮ್ಮ ಪಾತ್ರದಲ್ಲಿ ಉದಾಹರಣೆಗೆ ಏಕೆಲ್ಲ ಈ ವರ್ಷ ಸಸೀತ ಮೇಳೋಡು ಮಹಾಶಕ್ತಿ ಮಂತ್ರದೇವತೆ ಪಡ್ಕೊಂಡು ಪ್ರಸಂಗ ಉಂಟು. అంటే ಮಂತ್ರದೇವತನೇ ಪ್ರಧಾನ ಎಲ್ಲೊಂದು ಪಾತ್ರ ಇಟ್ಟುಂಟು ಮಂತ್ರದೇವತೆಗೆ ನೆರ್ಪುಣ ಅವು ಸುಳ್ಳು ಮಾಡ್ಕೊಳವು ಪಕ್ಕ ಆ ಪಾತ್ರ ಎಣ್ಣ ಪಾತ್ರ ಮರಳು ಸುರುವಾರ ಉಂಟು ಕಡೆ. ಇಂದು ಸಮಾಜಕ್ಕೆ ಎಡ್ಡ ಸಂದೇಶ ಕೊರ್ಪಡ ಹಾಡು ಸಂದೇಶ ಕೊರ್ಪಡ నేను ಇద్దరు ವಿಮರ್ಶೆ ಮಾಡ್ಬೇಡಿ ಕೇವಲ ಒಂಜಿ ಸನ್ನಿವೇಶ ತೋದು ನಿಂದನೆ ದೈವನು ಅದರ ಅಪಹಾಸ್ಯ ಬಂತಂದುಲ್ಲೇರಿ ಇಂದು ಬುದ್ಧಿಗೆ ಪಡ್ಕೊಳಂಚಿನ ಪಾತ್ರ ಏಕಲ್ಲ ಯಕ್ಷಗಾನ ಮೇಳೋಡು ಸಸೀತ ಮೇಳೋಡು ಪರವ ಸಮಾಜದಾರಿ ಕಲಾವಿದ ಅದುಲ್ಲೇರಿ ನಳಿಕೆ ಸಮಾಜದಾರಿ ವೇಷಧಾರಿ ಅದುಲ್ಲೇರಿ ನಿಖಲು ವೇಷ ಮಲ್ಪುರ್ಚಿಂದ ಎಲ್ಲ ಪಡ್ಪೂಜ ಅಖಿಲ ವೃತ್ತಿ ಉಂಟು ಆ ವೃತ್ತಿ ಬಿಡ್ದಕ್ಕೆ ಬೈದೇರಿ ನಮ್ಮ ಕಲಾವಿದರ ಪಡ್ಪುಣ ಭಾವನೆ ನಕಲೆ ಮಾತ್ರ ಸ್ವೀಕಾರ ಬಂತದ. ಇನ್ನು ಏರೋ ಒಂಜಿ ಮೂಡೆಡ್ಕೊಂಡು ಅವು ಸರಿ ಅತ್ತು ಒಂದು ಸರಿ ಅತ್ತಂದು ಪಂಡದೆ ಆ ಸಾಂದರ್ಭಿಕವಾದ ಕೆಲವು ಸಂಘಟನೆದಕ್ಕೆಲ್ಲ ದೌರ್ಬಲ್ಯ ತೂದಾಡಿ ಸವಾರಿ ಮಲ್ಪೆ ಹೋದು ಕಿಶೋರಣ್ಣನ ತಂಡಡ್ಬೋದು ಪಾತ್ರಡಿ ಪೆದಮ್ಮು ಮಲ್ಪಡಿ ಅక్కడ ಸರಿ ಪಾರುಂಡು ದೇವದಾಸಣ್ಣನ ತಂಡಡ್ಬೋದು ಪೆದಮ್ಮು ಮಲ್ಪಡಿ ಎಂಗೆಲ್ಲ ಮೇಳದಲ್ಲಿ ಮತ್ತೊಂದು ಪೆದಮ್ಮು ಮಲ್ತು ಮಾಡಿ ನಮ್ಮ ಏಪ ಒಗ್ಗಟ್ಟಾದ ನಮ್ಮ ಧ್ವನಿ ಅಕ್ಕಿಲರ್ದು ಹೆಚ್ಚು ತೋಜವನ ನಮ್ಮ ಸುದ್ದಿಗೆ ಸರ್ವತ ಬರ್ಬಿದ್ದೀರಿ. ಏನ ಅನಪೇಕ್ಷಿತ ವ್ಯಕ್ತಿಗಳು ಸ್ಥಾಪಿತ ಹಿತಾಸಕ್ತಿಗಳು ಅಂತೂ ಹೆಚ್ಚಿನ ಹಿಂದುತ್ವದ ವಿಚಾರ ಅಥವಾ ನಮ್ಮ ಧರ್ಮದ ಪ್ರಜ್ಞೆ ಇದ್ದ ವ್ಯಕ್ತಿಗಳು ಮಾತ್ರ ಕಲಾವಿದರು ಪ್ರಶ್ನೆ ಮಾಡುವರು ಹೊರತು ಸಮಾಜದ ಸ್ವಾಸ್ಥ್ಯವನ್ನು ಕಾಪಾಡಿದಗಳು ಸಮಾಜದ ಒಂದು ಅಂಗ ಎಂಬಿನ ಕಲಾವಿದರ ಬಗ್ಗೆ ಏನು ತೆರೆಯೋದಿಲ್ಲ. ಅದು ಆ ಕಾರಣ ವಿರೋಧ ಮಲ್ಪರೆ ಸಾಧ್ಯನೇ ಹೆಚ್ಚು. ನಮ್ಮ ಸಮಾಜದ ಆಸ್ತಿ ಕಲಾವಿದರು, ಸಮಾಜ ಇದ್ದಲ್ಲ ನಮ್ಮಲ್ಲ ನಮ್ಮ ವ್ಯತ್ಯಾಸ ನಮ್ಮದಲ್ಲ ಏರಲ ಸರ್ವಜ್ಞರತ್ತಿ ಪ್ರತಿಯೊರಿಗಳ ಕಲ್ಪನೆ ಉಂಟು ಕಲ್ತನಾತ ಉಂಟು ನನಾತ ಉಂಟು. ಇನ್ನು ಕೆಲವು ಜನಕ್ಕೆ ಬೇಡಿಕೆ ಹೆಚ್ಚು ಬೇಡಿಕೆ ಹೆಚ್ಚು ಮಟ್ಟಿಗೆ ಸರ್ವಜ್ಞ ಅತ್ತಿ ಬೇಡಿಕೆ ಇದ್ದಂದ ದಾಲ ಹತ್ತೊಂದಿಲತ್ತಿ ನಮ್ಮಡಿಪ್ಪುಣಂಚಿನ ಕೀಳರಿ ಮೇಲೆ ದೂರ ಮಾಡ್ತಂದಾಗ ನಮ್ಮ ಉತ್ತರ ಕೊರ್ಪುಣ ಜಾಗರ ಸಮರ್ಥನೆ ಏರಿ ಇತ್ತಿದ್ದು ಉತ್ತರ ಕೊರ್ಪುಣಂಚಿನ ಆ ಧೈರ್ಯ ಭರವಸೆ ಇತ್ತಿಂದಾಗ ನಮ್ಮ ಕೋಡಿನ ಪ್ರಶ್ನೆ ಇದ್ದಿನ ಒಂದು ಕೋಡೆ ಪಟ್ಲ ಸತೀಶ್ ಶೆಟ್ಟರ್ ಸಂಪರ್ಕ ಬರುತ್ತೆ ಅರಿವು ಶಿವಮೊಗ್ಗದಲ್ಲಿ ಈಗಿನ ಇದು ಬರ್ಪಣ ಕಲಾವಿದರ ಪರವಾಗಿ ಮಧುಬಂಗೇರಿ ಮಲ್ಲಕರ ಯಾರು ಕಲಾವಿದರು ಪೂರ ಆಯ್ನಾದ ಸಂಪರ್ಕ ಬರುತ್ತೆ ವೃತ್ತಿಪರ ಕಲಾವಿದರು ಆಯ್ನಿಲ್ಲ ಬುಲ್ಪೂಟ ನಿದ್ರೆ ಕಚ್ಚಿರ್ದು ಇಂಜಿನಿಯರ್ ಭಾಗವಹಿಸಿದ್ರೆ ಮಾತ್ರ ಸಾಧ್ಯ ಇತ್ತು ಎಲ್ಲ ಬುಲ್ಪೂಟ ನಿದ್ರೆ ಕಚ್ಚಿರ್ನಿ ಇದು ಬರ್ತದೆ ಯಾರು ಸೇರುತ್ತೆ ಪಟ್ಲ ಸತೀಶ್ ಶೆಟ್ಟರ್ಲ ಬಣ್ಣ ಅವೇನೆ ನಮ್ಮ ಐತಿ ಸಂಪೂರ್ಣ ಸಹಕಾರ ಕಲಾವಿದರಿಗೆ ಒಲ್ಪ ಅನ್ಯಾಯ ಪುಂದಾಂಡಲ ನಮ್ಮಡೆಗೆ ಧ್ವನಿ ಆದ ಉಳ್ಳಾದ ಪಡ್ಕೊಂಡು ಪಾತ್ರ ಬಂದಿರ್ದಾಣ ಯಾಕಂದ್ರೆ ಯಕ್ಷಗಾನ ಕ್ಷೇತ್ರ ಮಾತ್ರ ಇಡೀ ಕಲಾವಿದರ ಕ್ಷೇತ್ರಗಳ ಒಂದು ಭೀಮ ಬಲ ಅನ್ನೋದಿದೆ. ಇಂಥ ಧಾರ್ಮಿಕ ಪರಿಷತ್ತಿನ ಪ್ರಸ್ತುತ ಆಯ್ಕೆ ನಂಚಿನ ಜಗನ್ನಾಥ್ ಚೌಟೇರಿ ಬದಿಗುಡ್ಡ ಮಾಡಿ ಆರೆ ಪಾತ್ರ ಇಂಚ ಬಣ್ಣ ನಿಜ ಕಾರ್ಯಕ್ರಮ ನಡೆದುಕೊಂಡಿಲ್ಲ ಎಲ್ಲರ ಸಂಪೂರ್ಣ ಬೆಂಬಲ ಉಂಟು ಮಾಡಿರಿ ಪುರಾಣ ಭೀಷಣ ನಾಟಕಾಣಿಗೆ ಶಿವದೂತಗಳಿಗೆ ತಿರುಗಟ್ಟರ ಬಲ್ಲಿ ಬಂಡೆ ತಾಯಿ ತಿರುಗಟ್ಟರ ಬಲ್ಲಿ ಅದರ ಪ್ರಶ್ನೆ ಇರ್ತದೆ ದಾಯ ತಿರುಗಟ್ಟರ ಬಲ್ಲಿ ಇಲ್ಲಿ ನಿಖಿಲ ಯಕ್ಷಗಾನ ನಾಲ್ಕು ಮತ್ತೊಂದಿದ್ದೀರ ಅವು ಮಲ್ಪುಣ ಸರಿ ನಮ್ಮ ಪ್ರಶ್ನೆ ಮಾಡುದ್ಯ ನಮ್ಮ ಸಹಿಸೋಂದ ಈ ನಮ್ಮ ಸಹಿಸೋಂದ ನಮ್ಮ ಸಜ್ಜನಿಕೆನೆ ದೌರ್ಬಲ್ಯದ ಎಲ್ಲಿದೆ ನಮ್ಮ ಮಿತ್ರ ಸವಾರಿ ಬಂತಂದ ನಮ್ಮ ಪ್ರತಿಕ್ರಿಯೆ ಕೊರಡೆ ಕ್ರಿಯೆಗೆ ಪ್ರತಿಕ್ರಿಯೆನೇ ಉತ್ತರ ಸಾಮ ದಾನ ಭೇದ ದಂಡ ದೇವಣ್ಣ ಭಂಡೇರಿ ದಂಡ ಪ್ರಯೋಗಗಳು ನಮ್ಮ ತಯಾರವರು ಅಂತಂದ್ರೆ ಮಾತ್ರ ಈ ಏರಿ ಇಲ್ಲಿ ಸಮಾಜ ಪುಡ ಪುಡ ಕೆಲಸ ಮತ್ತೊಂದು ಕಲಾವಿದರನ್ನು ತೂಕ ಮಲ್ಪರ ಬಿದ್ದಾಡ್ದಿರ ಕಲಾವಿದರನ್ನು ಪ್ರಶ್ನೆ ಮಲ್ಪಡೋದು ಏರು ಬಿದ್ದಾಡ್ದಿರ ಅಕ್ಕಲಿಗೆ ಉತ್ತರ ದಿಕ್ಕೊಡು ನಾನು ಈ ಕಡೆ ಬಲ್ಲಿಗೆ ನಮ್ಮದೆಲ್ಲ ಸರ್ವಜ್ಞರತ್ತೆ ನಮ್ಮನೆಲ್ಲ ತಪ್ಪಾವು ನಮ್ಮನೆಲ್ಲ ದೋಷ ಉಂಟು ನಮ್ಮಲ್ಲ ಆಯ್ನಾತಿ ಸಮಾಜಕ್ಕೂ ಅಪಚಾರ ಬೇಕಾ ದೈವಗೂ ಅಪಚಾರ ಹೊಂದಬೇಕಾ ನಮ್ಮ ನಮ್ಮ ಅಭಿವಂತ ಗೊಳಿಸಗ ಬರೀ ನಿರ್ಮಾಪಕಿ ಅಥವಾ ನಿರ್ದೇಶಕಿ ಇಲ್ಲ ನಾಟ ಎಂಗಿಲ್ಲ ಆಟೋಡು ನಿರ್ದೇಶಕ ನಿರ್ಮಾಪಕ ಇಚ್ಚಿ ಕಲಾವಿದ ಸ್ವತಂತ್ರಿ ಮೇರದು ಪೋಪುಡು ಸಾವಿರ ಗಂಟೆದು ಪಾತ್ರನೇ ದಾನ ಬರೆದವರೇ ಇಚ್ಚಿ ಈತ ಪಾತ್ರ ಎಲ್ಲ ನಿಯಮಲ ಇಚ್ಚಿ ఎక్కువ ಪಾತ್ರದಲ್ಲ ಆಲೋಚನೆ ಮಾಡ್ಕೊಡು ಪ್ರತಿಯೊಂದು ಶಬ್ದಲ್ಲ ತೂಕದ ನಮ್ಮ ಪಾತ್ರಗಳು ಅಳತೆ ಮತ್ತೆ ಪಾತ್ರಗಳು ಮತ್ತು ಪರಿಣಾಮದಾತ ವ್ಯತ್ಯಾಸ ಬರುವ ವ್ಯತ್ಯಾಸ ಮತ್ತೆ ನೀವು ಉತ್ತರಗಳು ಏನಾದರೂ ಸಾಧ್ಯ ಉಂಡ ಪಣಪನ ಪರಾಮರ್ಶೆ ಬರ್ತದೆ ನಮ್ಮ ಬಣ್ಣ ಬಾರದೆ ರಂಗಭೂಮಿಗೆ ಪೋನಾಗ ಯೋಚನೆ ಮಾಡ್ಕೊಡು ಇನ್ನು ಎಲ್ಲ ಉದ್ದೇಶನಂತ ಬಿರೋಬೇಕಿತ್ತು ಕಲಾವಿದರ ಉದ್ದೇಶನ ಹತ್ತಿ ಇನ್ನು ಸ್ಥಾಪಿತ ಹಿತಾಸಕ್ತಿ ಒವ್ವ ಒಂಜಿ ಷಡ್ಯಂತ್ರದ ಒಂಜಿ ಭಾಗ ಕಲಾವಿದರ ಪ್ರೀತಿ ಮಲ್ಪುನ ಸಮಾಜ ಇದ್ದಾನೆ ಮುಟ್ಟ ನಮ್ಮ ಏರಿಗೆ ಫೋಡಿನಂತಿನ ಅವಶ್ಯಕತೆ ಹೆಚ್ಚಿ ಪಣ್ಪನಂತಿನ ಆತ್ಮವಿಶ್ವಾಸ ಯಾರು பண்ணுವುದಿಲ್ಲ ದಯಮಂಡ ನಿಕ್ರೆಲ್ಲ ಮಾತ್ರ ಹೆಚ್ಚಿ ಬೇಡ ತಿಂದರೆ ಯಾರು ಬರೀ ಎರ್ಮ ವರ್ಷ ತುಂಬು ಸವಣೂರು ಎಲ್ಲ ರಂಗದ ವೇಷ ಪ್ರವೇಶ ಅನಗ 15 ಜನ ಹೊರಗೂನೆ ಲಕ್ಕೊಂದು ಬೈರಿ ಚೌಕಿಡು ಬರ್ತದೆ ಗಲಾಟೆ ಗಲಾಟೆ ಅವ್ರಿಗೆ ಎಂಚಿನ ಬರ್ತೀವಿ ಅವು ಬರ್ತಾರ ಸರಿಯಾ ಒಂದು ಚೌಕಿಡು ಅಪಕಾಲ್ಪ ಇತ್ತಿನವ್ರು ಹಿರಿಯ ಕಲಾವಿದ ಪುನರ್ ಬಂದ್ಬಿಟ್ಟಿದ್ದಾರೆ ಎಂಟದ ಬಂದು ಬರ್ಬಾರ್ರಿ ಪೋಲೆ ಆದ್ರೆ ಬರ್ತೀವಿ ಹೇಳಿ ಪೊಳ್ಳೆ ಸರಪಟ್ಟೆ ಬರ್ತಿರಲಿ ಎಲ್ಲ ಇದ್ದಾರೆ ಎಲ್ಲ ಬರ್ಬಿಟ್ಟಿರಿ ನಾವು ಉತ್ತರ ಇಚ್ಚಿ ಯಾನಾತ ಇಚ್ಚಂದೆ ಎಲ್ಲ ಬರ್ತಿರ್ರೆ ಅಂಚಾದೆ ಕಲಾವಿದರು ಎಲ್ಲ ಎದ್ದಗುಂದೊಚ್ಚಿ ಒಬ್ಬರಿ ಕಲಾವಿದರ ಮೆತ್ತವರಿ ಸವಾರಿ ಮಲ್ಪಿ ಪಾತ್ರ ವ್ಯತ್ಯಾಸ ಬರ್ತದೆ ಬಂಡದೆ ನಮ್ಮ ಪೊರ್ಲುತಿಯರವಲ್ಲಿ ಬೊಕ್ಕರಿಗನ ನಮ್ಮನಾಡಿ ಹೋಡಿ ಏರೇ ಕಲಾವಿದ ಹೊಡೆ ಒಂಜಿ ತಪ್ಪು ಪಾತ್ರ ಬರ್ತದ ನಮ್ಮಲ್ಲಿ ಹೋದ ರಕ್ಷಣೆಗೆ ಉಂಟೋಡು ಈ ಕೆಲಸವನ್ನು ಮಲ್ಪುಗ ನಮ್ಮನ್ನು ವಿರೋಧಿಸೋಣ ಶಕ್ತಿ ಇಜ್ಜಿ ಜಾಣ ಮನ್ಪೆ ದೈವಾರಾಧನೆ ನಮ್ಮ ಪ್ರಧಾನ ಅಂಗ ದೈವ ದೇವರ ನಮ್ಮ ಪ್ರಾರ್ಥನೆ ಎಂಬುದು ಕೆಲಸ ಮಲ್ಪುಜಿ ಎಲ್ಲ ಇನ್ನಿಂತ ಶಿವದೂತ ಗುಳಿಗೆ ಉದಾಹರಣೆ ಬಂಡೇನೆ ಶಿವದೂತ ಗುಳಿಗೆ ಅವು ಸರಿಯತ್ತಿ ಅವು ಗುಳಿಗೆಲ್ಲ ಅಪಹಾಸ್ಯ ಆಗ್ಬಿಡೋದು ಪಣಪಡಕರು ಎಂಕೆಲ್ಲ ಸಸೀತು ಭಗವತಿ ಕ್ಷೇತ್ರ ಹೊತ್ಬೇಡಿ ಗುಳಿಗೆ ಪ್ರಧಾನ 25 ವರ್ಷದ ಇತಿಹಾಸವನ್ನು ಯಕ್ಷಗಾನ ಮೇಳವು ಆ ಗುಳಿಗನ ಪಾತ್ರ ಬರ್ತದೆ ಅಂಚನೆ ಮಲ್ಪಡಕಲು ಉಳ್ಳೇನಿದೆ ತುಳಿನಗಳು ಏನು ಮಾಡಬೇಕು ಐದು ಆ ಗುಳಿಗೆ ಎಡ್ಡೋಡು ಮಾರ್ರೆ ಆಟದ ಗುಳಿಗೆ ಎಡ್ಡೋಡು ಅವೇನು ಸ್ವೀಕಾರ ಆಗ್ಬೋಣ ಅಂಚಾದ್ರೆ ನಮ್ಮ ಮೆತ್ತ ಬಗ್ಗೆ ಎಂಟು ಬಾರಿ ಖುಷಿಯಲ್ಲಿ ಇರುವಂಡ ಇತ್ತು ಜನ ಕಲಾವಿದರು ಒಟ್ಟ ಅವಳು ಭಾರಿ ಬಂಡ ಮಧುವಣ್ಣನ ಏತು ತಿರವು ಪ್ರಯತ್ನ ಉಂಡ, ವಿಜಯಣ್ಣನ ಏತು ಪ್ರಯತ್ನ ಉಂಡ, ಏರೇರು ಏತು ಪ್ರಯತ್ನ ಮತ್ತೆ ಯಾಲ್ಲ ಪ್ರಯತ್ನ ಮತ್ತೆ ಬುರಟ್ಟಿಚ್ಚಿ ಆಜಿ ಮೇಡೋರು ಸಂಪರ್ಕ ಮತ್ತೆ ಪ್ರತಿಯೊಂದು ಕಲಾವಿದಲ್ಲ ಬಂದು ಬಲೆ ನಮ್ಮ ಆತ ಒಟ್ಟು ಸೇರ್ಗ ನಮ್ಮೊಂದು ಧ್ವನಿ ಅಕ್ಕ ಇಲ್ಲ ನಮ್ಮ ಶಕ್ತಿ ಅಂಜಿನ ತೋಜಕ ಕೆಲವೊಂದು ಬರ್ರೆ ಪುರುಷೋತ್ತಿದ್ದಂತೆ ಬರ್ತಿದ್ದೀರಿ ಅಂತದ್ದು ಮನ್ಪೆ ಆ ಜಗನ್ನಾಥ ಚೌಟರಿ ಧಾರ್ಮಿಕ ಪರಿಷತ್ ಸದಸ್ಯರಿ ಆರು ಮಂದಿ ಸಂಪೂರ್ಣ ಬೆಂಬಲ ಉಂಡು ನಿಖಿಲಿಗೆ ಎಂಚಿನ ಮಾಡು ಧಾರ್ಮಿಕ ಪರಿಷತ್ತಿನ ಮೂಲಕಲ್ಲ ಯಾನೈಕೆ ಅವು ಸರಿ ಯಕ್ಷಗಾನ ಆಡು ನಾಟಕ ಆಡು ಸಿನಿಮಾ ಆಡು ದೈವದ ಬರ್ರೆ ಬಲ್ಲಿ ಪಣಪುರಕ್ಕೆ ಎಲ್ಲರ ವಿರೋಧ ಉಂಟು ಬಂಡೇರಿ ಅರೆ ಸಾಂದರ್ಭಿಕವಾದ ನಮ್ಮ ಬೋಡನ್ನಾನ ವೇದಿಕೆಗೆ ಲೆತ್ತದಾದ ಪಾತಿರ್ಪಕ ದಯಮಂಡಾರಿ ಸರ್ಕಾರದಲ್ಲಿ ಪ್ರತಿನಿಧಿ ಧಾರ್ಮಿಕ ಪರಿಷತ್ ಸದಸ್ಯರು ಅಂತೇಳಿ ನಮ್ಮ ನಿಟ್ಟದಾಲ ಹತಾಶರಾವರ್ಚಿ ಏನು ಹತಾಶರಾಪ್ರವರ್ಚಿ ಮಲ್ಲ ಮಲ್ಲ ಧೀಮಂತ ಶಕ್ತಿನುಲ್ಲಿರ್ಬೋದು ಆನೆ ಬಲ ಭೀಮ ಬಲ ತಗಲು ಮಾತೆಲ್ಲ ನಮ್ಮ ಮಾತಲ್ಲಿಕ್ಕಲ್ಲ ಯಕ್ಷಗಾನ ಕಲಾವಿದೆಲ್ಲ.